ಚೆಂಡೆತ್ತಿಮಾರದ ಬಾಕ್ಯಾರಡು ದುಗ್ಗನ್ನ ಕೊಂಡನ ಪತ್ತಡು ಬೂರ್ನೆಂಚಿನ ದೇವು ಪೂಂಜನ ಬುಡ್ಪಾದ ಕನ್ನಡ ತಮ್ಮಲೆ ಕಾಂತತ್ತಿ ಕರಿವಾಲರೊಂಜಿ ದೈವನ ಕೈದಿರ್ತು ಕೊರ್ತೆರಿಗೆ. ಇಂಚಿನ ಒಂಜಿ ಕಾಟು ದೈವನ ಕೊರ್ಪನೇಡು ಒಂಜಿ ಕಾವೇರದ ತುಂಡುನು ಕೊರ್ತೆರ್ನಾಂಡೆ ಎನ್ನ ಕಂಡೊಗೊಂಜಿ ಕಾಪು ದೀತುವೆ ಅಂದಾಯೆ ಕನ್ನಡ ಅಖಿಲಾಸ ಬುಡುಪನ ಚಿತ್ನ ಪೊರ್ತುಲು ಸೂತ್ರದ ಗಾಲಿಯಾದ ಬೀಜಿಯ ಚೆಂಡೆತ್ತಿ ಮಾರದ ಬಾಕ್ಯಾರಡು ಧರ್ಮ ಧರ್ಮದೈವ ಜುಮಾದಿ ಪೊಗ್ಗಿಯೇ ದೈವ ಕಾಂತೇರಿ ಪೊಗ್ಗುದು ಆ ದುಗ್ಗನ್ನ ಕೊಂಡೆನ ಪತ್ತೆಡ್ದು ಬಿಡುಪಾದ ಆಯನ ರುಂಡನು ಪಾರಾದು ಆ ಪವಿತ್ರವಾಯಿನಂಚಿನ ಜಾಗಡು ಧರ್ಮನು ಗೆಂದಾದು ಗುರಿ. ಆ ಪದ್ನಾಜಿ ದಂಡು ಕಾದಿಂಚಿತ್ನ ದುಗ್ಗನ್ನ ಕೊಂಡೆನ ಗೆಂದಿನಂಚಿನ ದೇವು ಪೂಂಜೆ ಕಡೇತ ಕಾಲಡು ಆಯೆ ಕುರ್ನಿಂಚಿನ ಭಾಷೆಗೆ ತತ್ತೆ ದೈವ ಧರ್ಮ ನೇಮ ಮುಗಯರ್ದು ಕುಲದು ಕೇನುಡು ಎಂಚ ಕಾಂತ ಬೈದೇರೆ ಎಂಚ ದೇವು ಪೂಂಜರೆ ಇರೆಗಿ ಎನ್ನ ಚವಲದ ತಂಪು ಗಾಲಿ ಹಿಡಿದಿರಿಗಳಿಗೆ ಸೂಲೆ ಸಿದ್ದುನ ಮೆದಲದ ಗಾಲಿ ಜಾಸ್ತಿ ಅಣ್ಣ ಇರೆಗೆ ಅಂದು ಅಲ್ಪ ಕೇನುವೆ. ಆ ಪೊರ್ತು ಒಂದು ಯೋಗ ಜೀವನ ಬೊಕ್ಕ ಭೋಗ ಜೀವನ, ಭೋಗ ಜೀವನದ ಪಿರೋಡು ಪೋಣುಂದಾಂಡ ದಾದಾಪುಡು ನಮನ ಧರ್ಮ ತತ್ವ ಎಂದಾಂಡ ನಮ್ಮ ನಂಬಿನ ಚಿತ್ನ ದೈವಲ್ಲ ಕೈ ಬಿಡುಪ ಪನ್ಪುನ ಚಿತ್ನ ಭಾರಿ ಮಲ್ಲ ಸಂದೇಶನು ಆ ದೇವು ಪೂಂಜನ ಕಥೆತ ಮೂಲಕ ನಮನ ಹಿರಿಯರ ನಗಲು ಕೊರೊಂದು.